ಎಂಚೋಲಾರ ಮಾತೆರ್ಲ ಹುಷಾರೊಂದಿನ ಅಲ್ಲ ಮಸ್ತ್ ಮಸ್ತ್ ಹುಷಾರ್ಲ ನಿಕ್ಲು ಹುಷಾರೊಂದಿನಂದಿಲ್ಲ ಚಾಪರಿಯರ ಮಂತೆರ್ನ ದಾದ ತಿಂಡಿ ಇನಿ ಒಂಜಿ ಮೀನು ಕಜಿಪುದ ಮಸಾಲೆ ನಿಕ್ಲೆ ತುಜಪ ಬೆಂದೆ ಇಂಚ ಮಸಾಲೆ ಕಜಿಪು ಮಲ್ತಾರ ನ್ಯಾಂಪಲ್ನಕ ಬೆಸ್ಟ್ ಕಜಿಪು ಅಪ್ ನಿಕ್ಲ ಬಾರಿ ಟೇಸ್ಟ್ ಅಪ್ ನಿಂಚ ಕಜಿಪು ಮಲ್ತಾರ್ನ ಹೊರ ಮಾತೆರ ಟ್ರೈ ಮಲ್ಪ್ಲೆ ಪ್ಲೀಸ್ ನಿಕ್ಲೆಗ್ ವೀಡಿಯೋ ಇಷ್ಟ ಲೈಕ್ ಮಲ್ಪಂದಿ ಮರಪೊಚ್ಚಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಂದಿ ಓಲ ಸ್ಕಿಪ್ ಮಲ್ಪೊಚ್ಚಿ ಪೂರಿ ವೀಡಿಯೋ ಕಂಟಿನ್ಯೂ ಆತುಲಿ ಮಸಾಲ ಪುನರಪ್ಪು ಇಟ್ಟು ತಂದೆ ಪುನರಪ್ಪು ಕಜ್ಪು ಪಾಡ್ದು ಕಜ್ಪು ಮಲ್ತಾನೆ ಆಯ್ತು ಟೇಸ್ಟೇ ಚೇಂಜ್ ಆದಿಪ್ಪು ನಮ್ಮ ಇಂಚನೆ ಮಲ್ಪುನು ಪುನರಪ್ಪು ಮೀನು ಕೋರಿ ಕಜ್ಪು ಅನ್ಪುನು ಪಂಡ ಅರ್ಜೆಂಟ್ ಇತ್ತನ್ನ ಪುಳಿ ಪಾಡ್ನು ಇಜ್ಜಿಂಡ ಪುನರಪ್ಪೆ ಪಾಡ್ನು ಭಾರಿ ರುಚಿ ಆಪುಂಡು ಕಜ್ಪುನ ಮಣ್ಣದ ಬಿಸಲೆಡ್ ಪೂರ ಮಲ್ಪೊಡು ಭಾರಿ ಟೇಸ್ಟ್ ಬೊಕ ಆರೋಗ್ಯ ಎಡ್ಡೆ ಮಸ್ತ್ ಮಣ್ಣದ ಬಿಸಲೆಡ್ ಮಲ್ತಂಡ ಅಂಚನೆ ಒಂಜಿ ಕಂಡೆ ಎಲ್ಯ ಕಂಡೆ ನೀರುಳ್ಳಿ ಒಂಜಿ ಎಲ್ಯ ಕಂಡೆ ನೀರುಳ್ಳಿ ತಂದೆ 10 ಎಡ್ಡೆ ಮುಂಚಿ 10 ಎಡ್ಡೆ ಮುಂಚಿ ತಂದೆ ಬೊಕ ಚೂರು ಚಿಮ್ಟಿದಾತು ಓಮ ಓಮ ಎಡ್ಡೆ ಮುಂಚಿ ಪಾಡೊಡೆ ಮೀನ್ದ ಕಜಿಪುಗು ಬೆಳ್ಳುಳ್ಳಿ 4 ಎಸಲ್ ಮುಂಚಿ ನಿಕ್ಲೆಗೆನ್ನ ಕೈಯೆಲ್ಲ ತೆಡೆದ ಜಪ್ಪವನೇನು ಎಲ್ಲಗಳಿತ್ತ ಮೀನು ಕೋರ್ದ ಕಜಿಪು ಮಲ್ಪರ ಗೊತ್ತಿಪ್ಪುಜತ ಐಕ್ ದಾದ ಅನ್ಪಡು ಗೊತ್ತಂಡ ಈತು ಇಂಚ ಅಳತೆ ಪತ್ತಂಡ ಮೀನು ಕೋರು ಎತ್ತುವುದು ಈತು ಯಾವಡು ಮುಂಚಿ ಒಂಜಿ ಒಂಜಿ 30 ಮುಂಚಿ ಉಂಡ ಅನ್ನ ತಾರೆ ಲಂಚನೆ ಇತೇ ಚೂರು ಪಾಡು ಮೀನ್ದ ಕಜಿಪು ಕಡು ಕೋರ್ದ ಕಜಿಪು ಅದು ಟೇಸ್ಟ್ ಚೇಂಜ್ ಬಂಡ ತಾರೆ ಪೂರ ಪೊತ್ತು ಪಾಡೋಡು ಇಜ್ಜಿಂಡ ಎಡ್ಡೆ ಆಪುಜಿ ಓ ಒಂದು ಓ ಮತ್ತೆ ಸಾರಿ ಮೆತ್ತೆ ಚೂರೆ ಅವು ಜಾಸ್ತಿ ಪಾಡೋಜಿ ಕೈಪುಂಡು ಚೂರು ಈತೆ ಪಾಡು ಚೂರು ಬಂಡ ಅರ್ಧ ಚಮಚದಾತು ಒಂದು ಜಾಸ್ತಿ ಮೇಲೆ ಅರ್ಧ ಚಮಚದಾತು ಒಂದು ಚಮಚೆ ಒಂದು ಚಮಚೆ ಉಂಟು ಕೊತ್ತಂಬರಿ 2 ಚಮಚದಾತು ಇತ್ತು ಬೊಕ ಪೊತ್ಪುನಗ ಬೇರೆ ಸೊಪ್ಪು ಪಾಡ್ದು ಪೊತ್ಪುಡು ಮೀನು ಕೋರಿದ ಕಜ್ಪು ಸೂಪರ್ ಆಪುಂಡು ಇಂಚೊರ ಟ್ರೈ ಮಲ್ತುಲೆ ನೆತ್ತ ಕಾಯಿಲ ಸರ್ಬತ್ಗ್ ಆಪುಂಡು ಪುನರ್ಪುಳಿ ನುಂಗ ದಿಂಡ ಎಂಕ್ಲು ಇಲ್ಲಡ್ ಉಂಡು ಪುನರ್ಪುಳಿ ಎಂಕ್ಲು ಅಂಗಡಿ ಕೊನಪ್ಪುಜ ಪಂಡ ಫಸ್ಟ್ ಎಂಕ್ಲು ಹೋಟೆಲ್ ಪೂರ ಕೊರೊಂದಿತ್ತ ಪಂಡ ಆಸ್ತಿ ಮಸ್ತ್ ಇತ್ತುಂಡು ಪುನರ್ಪುಳಿ ಅಂದ್ರೆ ನುಂಗದ ಹೋಟೆಲ್ಗ್ ಏತೊಂದಿತ್ತೆರ್ ಏತ್ ಅಪಗ ಎಲ್ಪ ರೂಪಾಯಿ 8 ರೂಪಾಯಿ ಕೊರೊಂದಿತ್ತೆರ್ ಐತ ಬಂಗ ಮಸ್ತ್ ಬಂಗ ಉಂಟು ನಮಕ್ ಐನ್ ಕುಡ ಪೆಜಾರುಡು ರುಂಬೋಡು ಕುಡ ನುಂಗಾಡು ಇತ್ತೆ ಮಸ್ತ್ ರಡ್ಡ್ ಮೂಜಿ ದೊಂಬು ಬೋಡು ಐಕ್ ನುಂಗೋಡು ಸರಿ ಇಟ್ಟೆ ಬೊಕ ಬರ್ಸಲ ಬರೊಂದುಂಡತ ಮಧ್ಯಾಹ್ನದಕ್ಕ ಸ್ಟಾರ್ಟ್ ಆಪುಂಡು 1 ಗಂಟೆನ ಬರ್ಸ ಉಚಿತ ಗಂಟೆಲ ಒರ್ಂಬಾಂಡ್ ಎನ್ನ ಹಸ್ಬೆಂಡ್ ಮೀನು ಕೊನಪ್ಪೆ ಪಂಡೆರ್ ಅಂಚ ಪೂರ ರೆಡಿ ಮಲ್ತಿದ್ದು ದೀಕಂದ್ ಬೊಕ ನಿಕ್ಲೆಲ ಮಸಾಲ ತೊಜಪ್ಪ ಇಂಚರ ಮಸಾಲ ಮಂತುಲೆ ತಿನನ್ನೆಲ ತಿನ್ಪಿರ ಆತ್ ಶೋಕ್ ಆಪುಂಡು ಎನ್ನ ಅಮ್ಮ ಪೂರ ಎಂಚನೆ ಮಸಾಲ ಮಲ್ಪುನು ನೋಡು ಎತ್ ಸಣ್ಣ ಆಪುಂಡು ಅತ್ ಸಣ್ಣ ಕಡೆಯಡು ಒಂಜಿ ತವಾ ರೊಟ್ಟಿ ಪಂಡ ನುಪ್ಪು ಬುಳಂತೇರಿ ರೇಷನ್ ಅರಿ ಬಾರಿ ಶೋಕ್ ಆಪುಂಡು ಮೀನ್ದ ಕಜಿಪು ಬಂಗುಡೆ ಮೀನು ಮಲ್ಲೊಂದು ಪುಚ್ಚಿನ ರಾಗ ಒಂದೊಂದು ಇತ್ತುಂಡು ಮೀನು ಬಂಗುಡೆ ಬಂಗುಡೆ ಕಾರ್ಲ ಗೊತ್ತಾಯ್ತು ಸೂಪರ್ ಉಂಡು ಪಕ್ಕ ಪಕ್ಕ ಮೀನ್ದ ಕಜಿಪು ಮಲ್ಪುಗ ಶೋಕ್ ಉಂಡು ಎಂಚ ಚೆಕ್ ಮಲ್ಪುಂಡ ಮಾರ್ಕೆಟ್ ಒಂದು ಕೆಬಿತಲ್ಪ ಒಂಜಿ ಕೆಂಪು ಇಪ್ಪೊಡು ಕೆಂಪು ಇತ್ತುಂಡ ಅವು ಮೀನು ಫ್ರೆಶ್ ಮೀನಿಂದು ಬೊಲ್ದಿತ್ತುಂಡ ಮೀನು ಅವು ಎಡ್ಡೆ ಎಜ್ಜಿಂದು ನೀವು ಚೆಕ್ ಮಲ್ಪುನಗ ಚೆಕ್ ಮಲ್ಪುನಗ ದೆತೊನ್ನಗ ಫಸ್ಟ್ ಇಂಚ ತೂವೊಡು ಸೋಕಿತ್ತುಂಡ ಗೊತ್ತಾಪುಂಡು ಕೆಂಪು ಇಪ್ಪುಂಡು ಅಂಚಿನ ಬೊಲುದು ಬೊಲುದಿತ್ತುಂಡ ಮೀನು ಎಡ್ಡೆ ಇಪ್ಪುಜಿಂದು ಅವು ರುಚಿಲಿ ಇಪ್ಪುಜಿ ಪುದಿಯೆ ಶುಂಠಿ ಕಾಯಿ ಮುಂಚಿ ಪಾಡ್ದು ಕೊದ್ಯರ ಮೂಲಿಂಚಿ ತವ ರೊಟ್ಟಿ ಮಲ್ಪರ ರೆಡಿ ಮಲ್ತೊಂದುಲ್ಲೆ ಇಂಚಿನ ತವ ಆವೊಡು ಚಪಾತಿ ಮಲ್ಪರ್ಲ ಆಪುಂಡು ರೊಟ್ಟಿ ಮಲ್ಪರ್ಲ ಆಪುಂಡು ಬಾಯಿ ಕರಪು ಕೊತ್ತಿ ಬೊಕ್ಕ ಮೀನು ಪಾಂಡಾಂಡ್ ಫ್ರಿಜ್ ದೀತೆ ರಿಪೇರಿ ಮಲ್ತೊಂಜಿ 5 ನಿಮಿಷ ಉಪ್ಪು ಪಾಡ್ದು ತೆಲುಪು ಮೈಪೊಡು ರೊಟ್ಟಿ ತವ ರೊಟ್ಟಿ ಆತಿ ತೆಲುಪು ಮೈಪೊಡು ಮೀನ್ದ ಲಾಯ್ಕ್ ಆಪುಂಡು ರೆಪ್ ಕೊದ್ದಿಂಡು ಮೀನು ಪಾಡ್ಗ ಮೀನು ಪಾಡಬೇಕು ಕೈಲಿ ಪಾಡ್ರಲ್ಲಿ 10 ನಿಮಿಷ ಗುಡಿ ಬೊಕ್ಕ ಕೈಲಿ ಪಾಡ್ಂಡ